ಎಂಚೆಲ್ಲಾರೆ ದಾದ ಪಂಡ ಇನ್ನೊಂಜನ ಮೆತ್ತೆದ ಮರ್ದೊಂದು ಪಂತೊಂದುಲ್ಲೆ ಮೆತ್ತೆ ಅಡ್ಪುನು ಪನ್ಪ ನಮ ತುಳುಟು ಅವು ದಾಯ ಮನ್ಪುನು ಪಂಡ ಈ ಪೊನ್ನು ಪೊನ್ನು ಜೋಕುಲು ಮಲ್ಲ ಆನಾಗ ಪಂಡ ಪೊಂಜೊವು ಆನಾಗ ಪನ್ಪೆರ್ ಪಂಡ ನಮ್ಮ ತುಳು ಭಾಷೆಡ್ ಪನ್ಪುನ ಮದಿಮಲ್ ಆಪುನಿ ಪನ್ಪೆರ್. ಆ ಟೈಮುಡು ಈ ಮೆತ್ತೆದ ಮರ್ದ್ ಮನ್ಪೆರ್. ಅವು ದಾಯ ಪಂಡ ಪೊಂಜೋಕುಲು ಶೋಕಾಯೆರೆ ಮಸ್ತ್ ಶೋಕ್ ಆಪೆರ್ ಬೊಕ್ಕ ಬೆಳವಣಿಗೆ ಎಡ್ಡೆ ಆಪುಂಡು ಸಪುರೆತ್ನ ಜೋಕುಲು ತೋರಾಪ ಬೊಕ್ಕ ಕೆಲವು ಜೋಕುಲೆಗ್ ದಾದ ಪಂಡ ಮೆತ್ತೆ ಪಂಡ ಇಷ್ಟ ಇಪ್ಪುಜಿ. ಅಪಗ ಈ ಮರ್ದ್ ಮಂತ್ ಕೊರ್ಂಡ ವಾ ಜೋಕುಲು ಸದರ ಜೋಕುಲು ಈ ಮೆತ್ತೆ ತಿಂಡ ಮಸ್ತ್ ಟೇಸ್ಟ್ ಆದಿಪ್ಪುಂಡು. ಅಂಚಾದ್ ಉಂದು ಮೆತ್ತೆ ಮನ್ ಗೊತ್ತುಜ್ಜಿ ಕೆಲದ ಆಂಡ ತುಳುನಾಡ್ ನಮ್ಮನೆ ತುಳುಟಕುಲು ಜಾಸ್ತಿ ಮಂತ್ ಕೊರ್ಪೆರ್ ಅವು ಮೆತ್ತೆ ಮೆತ್ತೆ ಅಡ್ಪುಂಡು ಪಂಡುದು. ಅಂಚನೆ ಬೊಕ್ಕ ಪಿರ ಒಂಜಿ ದಾದೆ ಆಪುಂಡು ಪಂಡ ಪೆದ್ದು ದಾದಿಪ್ಪುನಗ ಪೆದ್ದು ದಾದ ಒಂಜಿ 3 ತಿಂಗೊಲು ಆನಗ ಅವು ಮರ್ದ್ ಮನ್ಪೆರ್ ಮೆತ್ತೆ ಅಡ್ಪೆರ್. ಅವುಲ ದಾಯೆ ಪಂಡ ಪೆದ್ದು ಲಕ್ಕನೆದೊಕ್ಕ ಅಕ್ಲು ಪೊರ್ಲಾವೊಡು ಪಂಡುದು ಪೊರ್ಲಾ ಪೊರ್ಲಾಪೆರ್ ಬೇಕು ತಿಂದಂಡ ಅಂಚ ಅಕ್ಲೆಗೆಲ್ಲ ಮಂತ್ ಕೊರ್ಪೆರ್. ಅವು ಮೆತ್ತೆ ಅಡ್ಪೆರ್ ಬಜ್ಜಿಲು ಪೂರ ಪಾಡ್ದು ಅವು ಎಂಕ್ಲು ಮಂತೊಂದುಲ್ಲ ತೂಕ ಎಂಚ ಮನ್ಪುನಿ ಪಂದ್ ಎಕ್ಲೋರ ಟ್ರೈ ಮನ್ಪುಲೆ. ಸರಿ ಬಾಯ್. 1/4 ಕೆ ಜಿ ಮೆತ್ತೆ ದೆತೊಂದ ಬೊಕ್ಕ ಒಂಜಿ ತಾರಾಯಿ ದೆತೊಂದ ಬೊಕ್ಕ ಬೆಲ್ಲ ದೆತೊಂದ ಅರ್ಧ ಕೆ ಜಿ 1/4 ಕೆ ಜಿ ಬಜ್ಜಿಲ್ ದೆತೊಂದ ಬೊಕ್ಕ ಒಂಚೂರು ಗೋಡಂಬಿ ದ್ರಾಕ್ಷಿ ದೆತೊಂದ ಏತ್ಲ ಪಾಡೊಲಿ ನಿಕ್ಲೆ ಇಷ್ಟ ಮಸ್ತ್ ಇತ್ತು ಪಾಡೊಲಿ. ಉಂದು ಇಂದೇನಿತ್ತು ಎಂಕ್ಲು ಇಂದು ತಾರಾಯ್ದ ಒಂಜಿ ತಾರಾಯಿ ದೆತೊಂದದ್ದು ಇಂದೇನಾಯ್ತು ಪೇರ್ ದೆತ್ತದು ಬೇರೆ ತೀಕ ಫಸ್ಟಿಗೆ ಎಂಕ್ಲು ತಾರಾಯ್ದ ಪೇರ್ಡ್ ಬೇರೆ ದೀವೊಂದುಲ್ಲ ನಿಕ್ಲೆಗ್ ಕುಕ್ಕರ್ಡ್ಲ ದೀವೊಲಿ ಆಂಡ ಎಂಕ್ಲು ಕುಕ್ಕರ್ಡ್ ದೀವೊಂದಿಜ್ಜ ಎಂಕ್ಲು ಖಾಲಿ ಇಂಚನೆ ಬೇಪಾವೊಂದುಲ್ಲ. ಕುಕ್ಕರ್ ದೀಯನ ದೀಯನ ಕುಕ್ಕರ್ದ ದೀಪ ನೀನು ಕ್ಯಾನ್ಸಲ್ ಅಂತ ಲೇಟ್ ದೀಪ ಇತ್ತರೆ ಕುಕ್ಕರ್ಡ್ ದಿನ ಮಾತ್ರ ಬೇಗ ಬೇಯ್ಪುಂಡು ಲೇಟ್ ಆಪುಂಡು ಇಜ್ಜಿ ಲೇಟ್ ಆಪುಂಡು ಅದೇ. ಬೆಲ್ಲ ಒಂದು ಕೊದ್ದಿಯೊಂದುಂಡು ಇಂದಿತ್ತೆ ನೀರು ಆಜಿ ನೀರ್ದು ಬೊಕ್ಕ ಬೆಲ್ಲ ಪಾಡ್ಯಾರೆ ಒಂಚೂರು ಪೇರ್ದ ಪೇರ್ದ ಅಂಶ ಪೂರ ಒಂದು ಆವಡು ಒಂಚೂರು ಕಮ್ಮಿ ಒಂದು ಬರಡು ಮತ್ತೆ ಬೆಲ್ಲ ಪಾಡುದ ಬೆಲ್ಲ ಪಾಡಿನ ರಾತ್ರಿ ನೀರು ಹಾಕೊಂಡು ನಿಕ್ಲೆಗೆ ಏತ್ತು ಬೆಲ್ಲ ಚೀಪೆ ಬೋಡು ಆತ ಪಾಡೋದು ಇದು ಚೀಪೆ ಎತ್ತು ನಾನು ಎಡ್ಡೆ ಹಾಕೊಂಡು ಅವು ಜಾಸ್ತಿ ಚೀಪೆ ಮಸ್ತ್ ಚೀಪೆ ಉಂಟು ಚೀಪೆ ಎಲ್ಲ ಪಾಡ್ದು ಚೂರು ಆಜಿ ಒಂದು ಬರ್ತೇನೆ ಐಕಿತ್ತು ಎಂಕಲು ತುಪ್ಪ ಮೈತೊಂದುಲ್ಲ ಬೊಕ್ಕ ತುಪ್ಪ ಪಾಡರೆ ಅಂದ್ ಇಜ್ಜಂದ್ ಅಕ್ಲು ಮಲ್ಲೆಜ್ಜಿ ಇಂದು ತಾರೆದೆಣ್ಣೆಲ ಪಾಡೊಲಿ ಎಡ್ಡೆ ತಾರೆದೆಣ್ಣೆ ಇಲ್ಲಲೆ ಮಂತ್ ದೆತ್ತುನ ತಾರೆದೆಣ್ಣೆ ಪೂರ ಇಪ್ಪುಂಡು ಎಂಪುರ ಪಾಡೊಲಿ ಬಂಗಾರದ ಎತ್ತದ ಅದನ್ನೆಲ್ಲ ಇಪ್ಪುಂಡು ಕಲ ಬೇರೆ ತಾರಾಯಿದ ತೋಟ ಎತ್ತುನ ಎಂಕಲ ತುಪ್ಪ ಪಾಡೊಂದುಲ್ಲ. ತುಪ್ಪ ಪಾಡ್ದು ಒಂಚೂರು ರಾಜಿ ಒಂದು ಬರ್ತೇನೆ ಹಾಕಿತ್ತೆ ಕೊರಂಟ್ಲ ದ್ರಾಕ್ಷಿ ಎಲ್ಲ ಪಾಡುವ ಇತ್ತೆ ಬಜ್ಜಿಲು ಏನು ಮಗುಕು ಮಗು ಪಾಡು ಬಜ್ಜಿಲು ಪಾಡುವ ಒಂದುಲ್ಲ ಬಜ್ಜಿಲ್ ಫುಲ್ಲು ಸೋಕ್ ಮಗುಕು ಪ್ರಸ್ತುತ ಫುಲ್ಲು ರೆಡಿ ಒಂದು ಬರ್ತದೆ ರೆಡಿ ಒಂದು ಹೋಗ್ತೀನಿ ಮರ್ದಿಯ ನಮ್ಮ ಗಟ್ಟಿ ಆದ್ಮೇಲೆ ಚೂರು ಬಂದು ಮಂತು ಬುಂಡ ಅಂದು ವೇಟ್ ವೇಟ್ ಅಂಡ್ ವಾಚ್. ಬನಾಲಿಡು ಚೂರು ದಾಲ ಪತ್ತುಜಿ ಪಂಡ ಎಣ್ಣೆ ಅಂಶ ಪೂರ ಬುಡುಂದು ಬೈತಂಡು ಯಾವುದು ಬಂದು ಮಂತು ದೀಕ ಮುಲ್ಪ ಏತು ಬಂಗಾಡು ಬರೆಯೊಂದು ಬಣ್ಣ ಪರಿಮಳ ದೆತ್ತೊಂದು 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 ಬರೆಯೊಂದು ಎಂಗ್ಲ ಮೆತ್ತೆ ರೆಡಿ ಆಂಡ್ ತಿನಿಯರ ತಿನಿಯರ ಪೂರ ಪಾಡ್ದ ಆನಂದು ಇನಿಕ್ ಇನಿಕ್ ಎಡ್ಡೆ ಆಪುಜಿ ಮನದಾನಿಗೆ ದಿಯೋಡು ಮಸ್ತ್ ಎಡ್ಡೆ ಆಪುನು ಕೈಪುಜಿ ದಾಲ.